ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಫ್ಲೈಟ್ ಸೊ ಓಕೆ ಫ್ಲೈಟ್ ಪೋಂಡು ಯಾನು ವೀಡಿಯೋ ಆನ್ ಮಾಡ್ಕೊಳ್ಳ ಫ್ಲೈಟ್ ಬರ್ಪಿಲ್ಲ ಸರಿ ಆತುಂಡು ಅಂಚ ಇನಿದಾದ ಗೊತ್ತುಂಡು ಸ್ಪೆಷಲ್ ಆಲ್ರೆಡಿ ಪೂರ ಆಂಡು ಯಾನು ನಮ್ಮ ಕುಡ್ಲದ ತೌತೆ ಬೊಕ್ಕ ಲತ್ತನದ ಬಿತ್ತು ಆಲ್ರೆಡಿ ಏನೇ ರೆಸಿಪಿ ಪಾಡ್ದೆ ಅಂಚ ಇನಿ ಐತ ಕೊದ್ದೆಲು ಮಲ್ತೊಂದುಲ್ಲೆ ಕೊದ್ದೆಂದುಂಡು ಬಲೆ ತೂಕ ಮಂಗಳೂರು ಸೌತೆಕಾಯಿ ಇನಿದಲ್ಲ ಸ್ಪೆಷಲ್ ದಾಳೆ ಇಜ್ಜಿ ಬಜಿಲ್ ಮಿಕ್ಸರ್ ಕೋಡೆ ಈತು ಪೊರ್ತುಗೆ ಎಂಚಿನ ಬರ್ಸಯೇ ಭಯಂಕರ ಬರ್ಸ ಕೋಡೆ ಮುರಾಣಿ ಶುರು ಆತಂದು ಬೈಯಡ ಕತ್ತಲೆನಾಗ ಏನು ಸುದ್ದಿಜ್ಜಿ ಅಣ್ಣ ಅದೊಂಬಿಜ್ಜಿ ಮಾತ್ರ ನೋಡೋಣೆಂಡು ನಮ್ಮ ಇನಿ ಮಸ್ತ್ ದಿನ ಅಂಡು ಮೋನೆಗ್ ದಾಲ ಪಾಡಂದೆ ಅಂಚ ಇನಿಯಾನು ಬೀಟ್ರೋಟ್ ಪ್ಯಾಕ್ ಪಾಡ್ಗ ಅಂದು ದೋಸೆಗೆ ಅರಿಕಾಟೆನಾಗ ಉಪ್ಪು ಪಾಡೋರು ಉಪ್ಪು ಪಾಡು ನೆಡ್ದು ದುಂಬು ಯಾನು ಇಂಚ ಒಂದು ದೆತ್ತು ದೀತೆ ಬಂದ ದೆತ್ತು ದೀತೆ ಉಪ್ಪು ಪಾಡ್ದು ಜಿನೆಕ್ ಉಪ್ಪು ಪಂಡ ದೋಸೆ ನೆಟ್ಟೆ ಅಪ್ಪನು ಕನ್ನಡೋಡೋರ ಪನ್ಪೆ ನಾನು ಅಕ್ಕಿ ರುಬ್ಬುವ ಮುಂಚೆ ನಾನೊಂದು ಸ್ವಲ್ಪ ಅದರದ್ದು ಹಿಟ್ಟು ತೊಗೊಂಡಿದ್ದೀನಿ ಉಪ್ಪು ಹಾಕೋಕೆ ಮುಂಚೆ. ನಾನಿವತ್ತು ಬೀಟ್ರೊಟ್ಟಿದ್ದು ಮಾಸ್ಕ್ ಮಾಡಬೇಕು ಅಂತ ಇದ್ದೀನಿ ಮುಖಕ್ಕೆ. ತುಂಬ ದಿನ ಆಯಿತು ನಾನು ಮುಖಕ್ಕೆ ಏನು ಹಾಕಲ್ಲ, ಹೊರಗಡೆ ಹೋಗುವಾಗ ಅಪರೂಪಕ್ಕೆ ಸ್ವಲ್ಪ ಪೌಡ್ರ್ ಹಾಕೋದು. ಓಕೆ, ಇವಾಗ ನಾವು ಇದನ್ನು ಎಂತ ಮಾಡೋದು ಗೊತ್ತಾಗ್ತಾ ಇಲ್ಲ, ಏನಿಲ್ಲ ಹೀಗೆ ಮಾಡಲಿಕ್ಕೆ. ಓಕೆ, ನಾನು ಹೀಗೆ ಮಾಡಿ ತೊಗೊಂಡು ಬರ್ತೇನೆ. ಇದರದ್ದು ಪೀಲ್ ಸಿಗ್ತದಲ್ಲ ಸ್ವಲ್ಪ ಬೀಟ್ರೂಟಿದ್ದು, ಅದನ್ನು ನಾವು ಅದರದ್ದು ರಸ ತೆಗೆದಿದ್ದಕ್ಕೆ ಪಾಡ್ಗ. ಓಕೆ, ಬೊಕ್ಕ ಚೂರು ನೆಕ್ ಅನಿಲ ಪಾಡುವೆ ಒಂಜಿ ಡ್ರಾಪ್. ಓಕೆ ಯಾನು ಬೀಟ್ರೋಟು ಇಂಚ ಅವೇನು ಕಲ್ಲಿಗೆ ತಿಕ್ಕದು ಕಂತೀನಿ ನಾವು ತುರಿಯುನ ಒಂದು ತಿಕ್ಕುಜಿ ಓಲ ಉಂಡು. ಓಕೆ, ಇತ್ತಂದರೆ ಈ ಕಲರ್ ಉಂಡು ತಿಪ್ಪಿಡು ಗೊತ್ತಾಗ್ಬಿಟ್ಟಿದೆ. ಪಿಂಕ್ ರೆಡ್ ಕಲರ್ ಇದುಂಡು, ರೆಡ್ ಎತ್ತಿ ಪಿಂಕ್, ಡಾರ್ಕ್ ಪಿಂಕ್. ಓಕೆ, ನೆಕ್ಕಿತ್ತೆ ಯಾನು ಕಡೆ ದಿನ ಬಂದ ಪಾಡೊಂದುಲ್ಲೆ ಒಂದು ಕಡೆ ದಿನ ಬಂದ ಅವ್ರಿಗೊಂದು ಒಯ್ದು ನೆಕ್ ಪಾಡ್ಗ ಒಂಜಿ 2 ಟೇಬಲ್ ಸ್ಪೂನ್ ಪಾಡುವೆ. ಓಕೆ, ಒಂದು ಮಿಕ್ಸ್ ಮಲ್ಪುಗ ಒಂದು ಮಸ್ತ್ ನೀರು ಹಾಪ್ನ ಅಂತ ಬಂದ ಪಾಡ್ಗ. ಓಕೆ, ಮಿಕ್ಸ್ ಮಲ್ಪ. ಓಕೆ, ಬಂದದೆತ್ತೆ ನೆಕ್ ಪಾಡ್ಗ ಇತ್ತೆ ನೆಕ್ ಒಂಜಿ ಚೂರು ಹನಿ ಪಾಡೊಂದುಲ್ಲೆ ಒಂದು ಡ್ರೈ ಸ್ಕಿನ್ ದಕ್ಕಲೆಗ್ ದಾಪಂಡ ಅರಿತ ಇಟ್ಟುಂಡತೆ ಮಸ್ತ್ ಡ್ರೈ ಆಪುಂಡು ಸ್ಕಿನ್.
ಓಕೆ ಬಾಬಾ ಬೋಡೆ ತಿನ್ನಿಯರೆ ಓಕೆ ಮತ್ತೆ ನೀನು ಮಿಕ್ಸ್ ಮಲ್ಪುಗ ಹೆಂಗೆ ಬಚ್ಚಪ್ಪ ಎನ್ನ ಮಗಗೆ ಪೋಡಿ ಏನು ನೀನು ತಿನ್ಪೆ ಅಂತ ಓಕೆ ಈ ಕಲರ್ ಬತ್ತು ತುಲೆ ಗೋಡೆಗೆ ಹಾಕೊಳ್ಳಿ ಪೈಂಟ್ ಓಕೆ ಅಪ್ಲೈ ಮಲ್ಪೇನು ಸರಿ ಮಿಕ್ಸ್ ಮಲ್ಪುಗ ದೇವರೇ ಕಾಪಾಡಲೆ ಗಣಪತಿ ದೇವರೇ ಮೋನೆಗೆ ದುಂಬೆದಾಲ ಪಾಡು ಜಾನು ನೀನು ಪಾಡ್ದನ ಅಂದರೆ ಹೆಂಗೊಂದು ಧೈರ್ಯ ಉಂಟು ದೇವಣ್ಣನ ಪೂರ ಇಂಗ್ರೀಡಿಯೆಂಟ್ಸ್ ನಮ್ಮ ಹೆಂಚಿನ ಹರ್ಬಲ್ ಇಲ್ಲದೆಲ್ಲ ಇದ್ದಾನೆ ಅಟಿಲ್ದೆಲ್ಲ ಇದ್ದಾನೆ ಪೂರ ಅಪುರ ಬಡ್ಚಿ ಎನ್ನ ಮಗಕ್ಕೂ ಗೊತ್ತುಂಟುಲೆ ಇಂದು ಪಾಡ್ಲೆ ಎಂದು ಒಂದು ಮಾಡ ಬೊಕ್ಕಲ್ಲ ಡ್ರೈ ಅವು ಉದಿರಿ ಅವಳು ಆಯಿಲಿ ಸ್ಕಿನ್ನದಾಗಲು ಬರ್ತುಂಡ ಪಾಡ್ಲಿ ಆಹಾ ಅಹಂ ಒಂದು ರೋಸ್ ಮಿಲ್ಕ್ ಕಲರ್ ಒಯ್ದು ನೀವು ರೋಸ್ ಮಿಲ್ಕ್ ಕಲರ್ ನಂತ ನೀರು ಪಟ್ಟಾಂಡು ಓಕೆ ಒಳ್ಳೆ ಬರ್ತಾನ ನುಂಗನು ಬಲಿಪಚ್ಚಿ ಏರ್ಲ ಬೀಟ್ರೂಟ್ ಮಾಸ್ಕ್ ಒಂಚೂರು ನಿಕ್ಲು ತಿಕ್ಕು ಮಲ್ಪುಲೆ ಒಂಚೂರು ತೆಲ್ಪಾಂಡು ಒಂಚೂರು ಒಂಜಿ 2 ಸೆಕೆಂಡ್ ಅನ್ನಾಗ ನುಂಗೊಂದು ಬರ್ಪುಂಡು ಅಪ್ಪಾಗ ಬರ್ತುನ ಕುಡಂಜಿ ಸಲ ಪಾಡ್ಲೆ ಏತು ಪೊರ್ಲು ಏಯಾನು ಶೋಕೊಳ್ಳೇನೆ ಒಂಜಿ ಕೋಟು ನುಂಗೊಂದು ಬತ್ತಂಡೆ ಅಂಚ ಕುಡೊಂಜಿ ಕೊಟ್ಟು ಪಾಡ್ಗ ಎತ್ತ ರಿಸಲ್ಟ್ ಅಂತೂ ಎಂಚ ಬರ್ಕೊಂಡು ಎಂಕ್ ಖಂಡಿತ ಗೊತ್ತು ಜನ ಫಸ್ಟ್ ಟೈಮ್ ಪಾಡುನು ಆ ಥರಲ್ಲ ಯೂಟ್ಯೂಬ್ಡು ಪಾಡೊಂದುಲ್ಲೇರು ಬೀಟ್ರೂಟ್ ಮಾಸ್ಕ್ ಅಂದು ಎಂಚ ಯಾಲ ಒಂಜಿ ಟ್ರೈ ಮಲ್ಪುಗ ಅಂದು ದ್ಯಾಪನುಂಡ ನಮ್ಮ ಪಾರ್ಲರ್ಗೆ ಹೋದು ಓಲ ಟ್ರೈ ಮಲ್ಪುನಾತ್ ಕೆಪಾಸಿಟಿ ಇಜ್ಜಿ ದ್ಯಾಪನುಂಡ ಈ ಜನ ಉಂಡತ್ತೆ ಡೆನ್ ಡೆನ್ ಡೈನ್ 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 ಈ ಜನ ಪತ್ತೊಂದು ಓಬೆ ಎಲ್ಲ ಲತ್ತು ಅಂಚ ತೂಕ ಎಂಚಾಪುಂಡು ತೂಕ ಅವೇ ಒಂಜು ವೇಳೆ ಎನ್ನ ಮೋನೆ ನಿಕ್ಲೆ ಗುರ್ತ ತಿಕ್ಕಂಡು ನೆಕ್ಸ್ಟ್ ಒಂದಿತ್ತ ಪ್ಯಾಕ್ ದೆತ್ತದ ಇವಕ್ಕ ಅವ ಯಾನುಂದೆ ಅರ್ಥ ಗುರ್ತ ತಿಕ್ಕಿಜ್ಜಿ ದೇವರೇ ಗತಿ ಈ ನನ್ನ ಅಮ್ಮ ಅಂದ್ರಲ್ಲಿ ಎತ್ತಡ ಕನ್ಫರ್ಮ್ ಯಾನೆಂದು ಅರ್ಥ ಬೇ ನಾನು ಯಾನೆ ಮಾಸ್ಕ್ ತೆತ್ತದೊಕ್ಕ ಅಮ್ಮ ಅಂದ್ರಲ್ಲಿ ಎತ್ತಡ ಅವು ಖಂಡಿತ ಯಾನೊಂದೇ ಅರ್ಥ ಒಂಜು ವೇಳೆ ಇಂಚಂಚ ಬಲ್ತೆ ಅಪ್ಪ ಗೊತ್ತಾಪು ನಂಗೆ ಕುಂದು ಬ್ಯಾತ ಆಯ್ತು ಮೋನ್ ಪನ್ಲೆ ಪಪ್ಪೆ ಹಾಂ ಉಂತುಲೆ ಪನ್ಪೆ ಯಾನ್ ಮೋನೆಗೆ ಮಾಸ್ಕ್ ಪಾಡಿಯತೆ ಅಂಚ ಎನ್ನ ಮಗೆ ಈ ಮಾಸ್ಕ್ ಪಾಡೊಂದು ಒಯ್ದೀನಿ ಕುಯಿಂಗ್ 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 ಎನ್ನ ಮಗನ ಮಾಸ್ಕ್ ಉಂದು ಅದೇ ಬಾಬಾ ಎಂಚ ತೂಲೆಗೆ ಮೋನೆ ಓ
ಓಕೆ ದೆಪ್ಪುನ ಪೊರ್ತಾಂಡು ಮಸ್ತ್ ಡ್ರೈ ಆಯರೆ ಬಿಡ್ತುಜಿ ದಾಯಪಂಡೆನ ಡ್ರೈ ಸ್ಕಿನ್ ಅದು ಮಾತ ಟೈಪ್ದ ಸ್ಕಿನ್ಗೆಲ್ಲ ಯೂಸ್ ಆಪುಂಡು ಟ್ರೈ ಮಲ್ಪುಲೆ ಓಕೆ. ಮಸ್ತ್ ಆಯ್ಲಿ ಸ್ಕಿನ್ ತಗೊಳ್ಳಾಂಡ ಒಂಚೂರು ಲೆಮನ್ ಯೂಸ್ ಮಲ್ಪೊಲಿ ಚೂರು ಒಂಜಿ ಡ್ರಾಪು ಓಕೆ. ದಾಲ ಪ್ರಾಬ್ಲಮ್ ಇಪ್ಪುಜಿ ಬಲೆ ಪೋಯಿನಮ್ಮ ಮೊಣ ದೆಕ್ಕುಗ ಮಸ್ತ್ ಬೊಲ್ದಾಂಡಲ್ಲ ಬಂಗ ಡೆಡ್ ಸ್ಕಿನ್ ಪೂರ ಹೋಗ್ನು ಶೋಕು ಬ್ಲ್ಯಾಕ್ ಹೇರ್ಸ್ ವೈಟ್ ಹೇರ್ಸ್ ಪೂರ ಸ್ಟಿಕ್ಕರ್ ಬೋನ್ ಎಂಚಾಂಡು ಮೋನೆ ಮೂಕುದ ಪರಿಟಿತ್ತಿನ ಬ್ಲ್ಯಾಕ್ ಹೇರ್ಸ್ ವೈಟ್ ಹೇರ್ಸ್ ಅಂತೂ ಕ್ಲೀನ್ ಆಂಡು ದಾಲಜ್ಜಿ ತಿಳಿ ಕ್ಲೀನ್ ಆಂಡು ಬೊಕ್ಕದಲ್ಲ ವೈಟ್ ದಾಲ ಆಪುಜ್ಜಿ ಅದು ಪೊಕ್ಕಡೆಗವೆ ಅದು ಎನ್ನ ಪಿಂಕ್ ಆಲ್ರೆಡಿ ಮೂಕು ಪಿಂಕಿ ನಾವು ಉರ್ದರ ಪೋತುಜಿ ದಾಯಪಂಡ ಡ್ರೈ ಸ್ಕಿನ್ ತಗೊಳ್ಳು ಉರ್ದುಂಡ ಬೊಕ್ಕ ಕ್ರ್ಯಾಕ್ ಆಪುಂಡು ಅಂಚ ಖಾಲಿ ಜಸ್ಟ್ ಯಾನು ಪಾಡ್ನಿ ತೆತ್ತೀನಿ ಯಾನ್ ಜಾಸ್ತಿ ನುಂಗೆರ್ಲ ಉರ್ತುಜಿ ನಿಕುಲು ಬರ್ತುಂಡು ಡ್ರೈ ಆದ ಪುಟ್ಲಿ ಓಕೆ ಎಂಚಂಡಿ ಎನ್ನ ಮೋಣಿ. ಓಕೆ ಬಾಯ್. ಈ ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿತ್ತು ನಾ ಮಾತ್ರ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಮಸ್ತ್ ಮಸ್ತ್ ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಏರ್ ಪೂರ ಸಬ್ಸ್ಕ್ರೈಬರ್ ಆತುಜೆರ್ ಬೇಗ ಬೇಗ ಸಬ್ಸ್ಕ್ರೈಬರ್ ಪ್ಲೀಸ್ ನೆಕ್ಸ್ಟ್ ದ ಲಾಗ್ ತಿಕ್ಕಗ ಓಕೆ ಬಾಯ್ ಟೇಕ್ ಕೇರ್.